ಕೀರ್ತಿ ಅಕ್ಕನ ಇಲ್ಲದ ಪಿರವ ಏತು ಶೋಕು ವ್ಯೂ ವೆರಿ ನೈಸ್. ಎಂಗೆ ಶ್ರೀಕಾಂತ್ ಪಿಕ್ ಮಲ್ಪರ ಬತ್ತಿ 4 ಕುದುರೆ ಪಿದಾಡ್ತು ಜಲ್. ಓ ಬೇಬಿ, ಓ ಬೇಬಿ ಉಂಡು ಸೋ ಕ್ಯೂಟ್. ಇರ್ ಮಮ್ಮ ಕೊರಿಯರೆ ಕೊನೊಯ್ಯೆ ಆಯ್ಕೆ ಒಂಜಿ ಪಾಸ್ಪೋರ್ಟ್ ಮನ್ಪುಗ ಕೊನೊಯ್. ಹಾಂ ಇಂದ ಏರ್ನ ಕಾವ ಏರ್ನ ಇಂದು ಕೀರ್ತಿ ಮಾಮಿ ನಕ್ಲ ಉಂಡು. ಏ ಏ ಪೋರ್ಚಿಯಾ ಬರುತ್ತೆ ಇಯರ್ ಇಂದು ಇಲ್ಲಾಗ 1959. ಓ ಇಂದು ಶ್ರೀಕರ್ನಾಗ್ಲ ಇಲ್ಲದ ವರ್ಷ. ಪೋಪರೆ ಬಪ್ ಪಾರ್ಸೆಲ್ ಕೊರಿಯರ್ ವನಸ್ ಮನ್ಪರೆ ಬಂಡರೆ ಎಂಕ್ಲೆಗ್ ಟೈಮ್ ಇಜ್ಜ ಅಮ್ಮ ವೆಯ್ಟ್ ಮಾಡ್ತಂದುಲ್ಲೆರ ಅವಳು ಅಕ್ಕನ ಕಬಾಬ್ ಸೂಪರ್. ಮತ್ತೆ ಸಾಯಿ ಶ್ರೀಕ ಮೇಡಮ್ ಉಲ್ಲೇರ್ ಕೋಡೆ ಸರ್ಪ್ರೈಸ್ ಕೊಡ್ತಿನಾರು. ಏಯ್ ನಮಸ್ಕಾರ ಮಾತೆರೆಗ್ಲ ಎಂಕಲ್ನ ಎಲ್ಲ ಬೈಯ ಫ್ಲೈಟ್ ಇನ್ನು ಒಂಚೂರು ಪೂರ ನಮ್ಮ ಫ್ಯಾಮಿಲಿದಿಲ್ಲ ಪೂರ ಪೋರುಂಡಿತ್ತು ಅಕ್ಕನಾಡೆ ಪೂರ ಪೋದು ಆತ ಮೊಲೇನು ಪಿಕ್ ಮಾಡ್ತಂದು ಅಮ್ಮ ಒಲ್ಲೇರು ನಾ ಪಿರ ಪೋರುಂಡು ಕೆಲವು ಇಲ್ಲಾಗ ಕೈ ಮುಗ್ಗಿರ್ಲ ಪೋರುಂಡು ಅಂಚಿತ್ತ ಎಂಕಲ್ಲ ಮಣಿಪಾಲ್ ಡುಪ್ಪು ನಂಚಿನ ಎಂಕಲ್ನ ಫೇವ್ರೆಟ್ ಸ್ಪಾಟಿಗೆ ಬೈದು ಈ ಸಲ ಬೈದು ನೀವೇ ಬೈದೀನಿ ಎಜೆನ 4 ಸಲ ರೌಂಡ್ ಹಾಕೊಂಡಿದ್ದೆ. ಇರಮ್ಮ ಕುಲ್ಲೆ ಅರೆಗೆ ಬಂಗಾವು ಜಪ್ಪರೆ ಅಯ್ಯೋ ಗಾಡಿ ಬರ್ಪುಂಡಿಗೆ ಹೀರೋಯಿನ್ ಅಲ್ಲ ಹಿಂಗೆಲ್ಲ. ಸಾಯಿ ಬಲ್ಪುಡ್ಸಿ ಮೊಲ್ಲ ಮೋಮೋಸ್ ಆರ್ಡ್ರ್ ಮಲ್ದ ಸಾಯಿಗೆ ಐಸ್ ಕ್ರೀಮ್ಗೆ ಮಾಡ್ತಾರೆ ಕೊರ್ನ ಐಸ್ ಕ್ರೀಮ್ ಪಾನಿಪುರಿ ಸಾಯವ್ ಎಡ್ಡೆ ಮಸ್ತ್ ಆಪುಜಾತ ಒಂದು ಲಂಗ್ ಪಾನಿಪುರಿ ತಿಂಡ್ರೆ ನಡ್ದಾದನಾಗಿತ್ತೆ ಎಕ್ಕಾಡು ಅಂಚ ಕಾತ್ ಕುಲ್ದಿತ್ತೆ ಹೇಗೆ ತೊಂದ್ರೆ ಬ್ಲೂಬೆರಿ ಎತ್ತು ಅವಾಲ್ ಶ್ರೀಕದೆ ತೊನ್ನೆ ಏನೋ ಜ್ಯೂಸ್ ಬಾಟಲ್ ಆಯ್ತು ಸ್ಪೆಲ್ಲಿಂಗ್ ತುಲಗೆ ಬಾಟಲ್ ಜ್ಯೂಸ್ ಬಾಟಲ್ ನಮ್ಮ ಎಕ್ಸಾಕ್ಟ್ಲಿ ಇಂಚ ಪ್ರೊನೌನ್ಸ್ ಮಾಡ್ಬೋದು ಅಂಚ ಒಳ್ಳೆ ಜಿಲ್ಲಕ್ಲೆ ಎಂಕಲ್ ಪೊಕ್ಕಡೆ ಮಿತ್ತ ಬರ್ತೀನಿ ಅವಳು ಮೆಡಿಸಿನ್ ಪೂರ ಗೆತ್ತೊಂಡ್ರಂಡು ಮೂಲ ಆಗ ತಕ್ಕೊಲ್ಲ ಎಂಗಲ್ಲ ಒಂಜಿ ಪೊಕ್ಕಡೆ ಶಾಪಿಂಗ್ ಮಾಡಿ ಸಾಯ್ದಾದಿ ರೌಂಡ್ ಸ್ವರ್ಣ ಆಗ್ಬೋದು ಒಂಜಿ ಕಿನ್ಯ ಶಾಪಿಂಗ್ ಮಲ್ತೀನಿ ಎಂಕಲ್ ನಾ ಸುಬ್ಬಿನ ಬರ್ಡೇ ಅಂಜಿ 7th ಎಂಕಲಿಜ್ಜ ಅಂಚ ದಾಂಡ್ಲ ಗಿಫ್ಟ್ ಕೊಡ್ದು ಪೋಯಿಂದು ಫೋನಾಗಿತ್ತ ಶೋಕೊಂಡು ಅಜ್ಜಿ ಪುಲ್ಲಿ ಕುಲ್ದಿರು ಅಲ್ಲ ಎಂಕಲ್ ನಾ ನೆಕ್ಸ್ಟ್ ಸ್ಟಾಪ್ ನ್ಯಾಚುರಲ್ಸ್ ಫುಲ್ ಉಂಡದ ನ್ಯಾಚುರಲ್ಸ್ ಎಂಕಲ್ ಇನಿ ತಿರ್ಗೊಂಡು ತಿನ್ಪೇನು ಮೂಲೊಂದು ಎಂಕೋ ಇನಿ ಎಂಕಲ್ ಪೂಲ ಜಂಕ್ ತಿಂತೀನಿ ಜಂಕ್ ನಂಗೆ ಕಪ್ಪ ತಿಂತುಲಾಗೆ ಎಂಕಲ್ನ ಟೆಂಡರ್ ಕೋಕೋನಟ್ ಮೊದಲ ಡಬಲ್ ಟೆಂಡರ್ ಕೋಕೋನಟ್ ಶ್ರೀಕುನ ಎಂಕಲ್ನ ಸಿಂಗಲ್ ಚಾಕ್ಲೇಟ್ ಮೂಲೊಂಜಿ ಮ್ಯಾಂಗೋ ತಂದು ಮ್ಯಾಂಗೋ ಚಿಯರ್ಸ್ ಮೆಲ್ಲ ಮೆಲ್ಲ ಎಂಕ್ಲಿತ್ತ ಗೀತು ನಿಲ್ಲಡೆ ಬತ್ತ ಸುಬ್ಬಿನ್ ತೂದು ಪೋಯಿಂದ ಆಗ ನಾಯಿ ತೂಚುಂಡವಳು ಅಲ್ಲ ಅವಳ ಮುಂತುಲೆಗೆ ಆಗ ತಕ್ಕೊಂಡು ಆಯ್ನ ಮಿತ್ತು ಭಯಂಕರ ಮೋಕ್ಯ ತುಲೆಗೆ ಏನ ಪುದರ ಡಾಗ್ ಇದ ಯಕ್ಷಿತ ಮೈಲು ಏರ್ದೀತೀನಿ ಈರದೀತಿನ ಓಡಿ ಬರೋಡು
ಸುಬ್ಬಿ ಓಡಿ ಬರೋಡು ಬೇಬಿ ಟಕಲಾತೀನಿ ಬೇಬಿ ಹೆಂಗಲ್ಲ ಸುಬ್ಬಿ ಟಕಲಾತೀನಿ ಏರ್ಲ ಬರ್ಪುಜೇರಿ ಇರ್ಲೆತ್ತಂಡ ಕೈ ಮುಗ್ಗೆರೆ ಬತ್ತೀನಿ ಸಾಗರ್ನ ದೈವದೆಲ್ಲಡೆ ಮುಲುಲ ಇಲ್ಲ ಉಂಡು ಪಿದ ಇಲ್ಲ ಉಂಟು ಏನ ಪಿಕ್ ಆಯ್ ಒಂಜಿ ವರ್ಡ್ ಪನ್ನಿ ಮೂಲುಂಟ ಪಿರೌಡು ತೋಟ ಉಂಡು ಶೋಕುಂಡು ಅವು ಬೇತೆ ಅಜ್ಜನಕ್ಲಿಲ್ಲ ಏರ್ನ ಮೊಲ್ನ ಕುಟುಂಬದಲ್ಲಿ ಮಕ್ಕಳ ನಮ್ಮ ಇಲ್ಲ ಪಿಕಾಕ್ ಉಂಡು ಮುಲ್ ಎಂಕ್ಲೆಗ್ ಮುಲ್ಪ ಒಂಜಿ ಫೆದರ್ಲ ತಿಕ್ಕೊಂಡು ದೊಡ್ಡ ಮದೀತಿ ನಾನು ಅಂತ ಝೂಮ್ ಔಟ್ ಅನ್ಪುಗ ಮೂಲುಂಡು ಪಿಕಾಕ್ ರಡ್ಡು ಮೂಜಿ ಉಂಡು ಅವಳು ಹಾಯ್ ಅಲ್ಲ ಮೂರಲ್ಲಿ ಇನ್ನು ಅಣ್ಣೆ ಇನ್ನು ಮೆಗ್ಗೆ ಅತ್ತ ಇನ್ನು ಅಣ್ಣೆ ಇನ್ನು ಮೆಗ್ಗೆ ಅಂದ ಅಯ್ಯಪ್ಪಲ್ಲ ಮೆಗ್ಗೆ ನಕಲ್ ಟಾಲು ಪುನತ ಏರ್ ಇಜ್ಜಿ ಅಂದ ಚೂರು ದೊಡ್ಡ ಬರ್ಪ ಬಾಯ್ ಮನ್ಪುಲೆ ದೊಡ್ಡ ಬಾಯ್ ಮನ್ಪುಲೆ ಟಾಟಾ ಮನ್ಪುಲೆ ಬಾಯ್ ಬಾಯ್ ಮಾಮ ಈತ್ ಒಂದು ಚಿಕನ್ ಅಲ್ಲೇ ಸೈ ಹ್ಯಾಂಡ್ ವಾಶ್ ಮನ್ಪುಲೆ ಮಾಮ ಕೆಲವು ಆರ್ಡರ್ ಮಲ್ದ ಕನಪದೇರು ಶೋಕಾತ ಮಾಮ ವೆರಿ ನೈಸ್ ಬಾರ್ ಶೋಕಾತ ಶ್ರೀಕನ್ ಅಜ್ಜರ್ನ ಬಾರ್ ಅಂಚೆಂಕಲ್ ಬಾರಿ ಶೋಕಾತನ ಇಂಟೀರಿಯರ್ ಪೂರ ಇಂದು ರೆಸ್ಟೋರೆಂಟ್ ಲತ ಯಾ ಬಾರ್ ಆ್ಯಂಡ್ ರೆಸ್ಟೋರೆಂಟ್ ಫುಡ್ ಹೆಡ್ ಅప్పుడు ಮುಲ್ತ ತಂದೂರಿ ಚಿಕನ್ ಸೂಪರ್ ಎಂಕ್ಲಿತ್ತ ತಿಂದ ಕಬಾಬ್ ಬೊಕ್ಕಲ ಸೂಪು ಬಾರ್ ಬೊಕ್ಕ ರೆಸ್ಟೋರೆಂಟ್ ಅಂಚನೆ ಲಾಡ್ಜಿಂಗ್ ಪೂರ ಉಂಡು ಎಂಕಲ ಓಲ್ಡ್ ಅವಲ್ ಉಂಡು ಇಂದ ಪೊಸ ತಾತೀನಿ ಎಂಕಲ್ ತೂದಿಜ್ಜಾಣ ಅನ್ಸ ತೂವರೆ ಬೈದಿನಿ ಬಾರಿ ಶೋಕುಂಡು ಮುಲ್ತ ಫುಡ್ ಪನ್ಪಿನೇ ಬೋರ್ಸಿ ಏರಾಂಡಲ್ಲ ಬೈಲೂರು ಉಡ್ದು ಪಾಸಾಪಿನಕ್ಲಿತ್ತಂಡ ಪ್ಲೀಸ್ ಡೂ ಟ್ರೈ ಮಸ್ತ್ ಶೋಕುಂಡು ವಾ ಬರ್ಲಾಯ್ಕೊಂಡು ಉಲಾ ಇಲ್ಲ ಕ್ಯಾಬಿನ್ ಲಕ ಪೂರ ಉಂಡು ಮಸ್ತ್ ಶೋಕುಂಡು ಎಂಕಲ ಗಟ್ಟಿಡು ಚಿಕನ್ ಮಸಾಲೆ ದೋಸೆ ಪೂರ ಮಾಮ ಕನಪದಿತ್ತರು ತಿಂದ ಇಲ್ಲೆಲ್ಲ ಬರೀ ಟೆಪ್ಪುನು ಸಿಟಿ ಟೆಪ್ಪುನು ಏರಾಂಡಲ್ಲ ಮನಸ್ಸು ಗಿಂಚಿ ಬರ್ಪಿನಕ್ಲಿತ್ತಂಡ ಬಲೆ ಬಾರಿ ಶೋಕುಂಡು ಅಮ್ಮನಕ್ಲ ಬರ್ತೇರು ಮೂಲ್ ಮೂಲ್ ರಡ್ಡಡ್ ಸಲ ಒಪ್ಪಿನಿ ಚಿಕನ್ ತಿಂದ್ರೆ ಮೂಲು ಮಿತ್ತಡ್ ಹಾಲ್ ಉಂಡತ ವೆರಿ ನೈಸ್ ರೆಸಾರ್ಟ್ ಉಡಲ್ಲ ಎಂಕಲ್ ಮುನ್ನ ಶ್ರೀಕಾವ್ಲು ಇಂದು ವೆಟ್ ಉಂಡು ಫ್ಲೋರ್ ತುಲ ಒಕಲ್ನ ರಿಯೋನೇಟೆಡ್ ಹಾಯ್ ಓ ಹಾಯ್ ಮನ್ಪುರಿಜ್ಜ ತಿರುಗದ ಮಾತಾದಿತ್ತೇನ ಬಿಸ್ತ ಇನ್ನದ ಇಂದು ಲಾಸ್ಟ್ ಟೈಮ್ ಏನಿತ್ತಿನ ಎತ್ತ ಬಿಸ್ತ ಇನ್ನತ್ತಂಡ ಎಂಗ್ಲ ಲಕ್ಕ ಏನಕ್ಕ ಲಂಚ್ ಫುಲ್ ಮಟನ್ ಏನ ಹಾಟ್ ಆ್ಯಂಡ್ ಸವರ್ ಆತಾ ಸರ್ ಅವಳು ಎಡ್ಡೆ ತನ್ನತ್ತ ಶೋಕೇರಿ ಮೊನ್ನೆ ಅದು ಕ್ರಿಸ್ಪಿ ಚಿಕನ್ ಬಂಗುಡೆ ರವ
ಡಿಸ್ಕೋ ಡಿಸ್ಕೋ ಅದಾ ಇದು ಒಂಜೆ ಮೀನಾ ರಟ್ಟೆ ಒಂಜಿ ಮೀನಾ ಅವು ಈತ ಮಲ್ಲ ಡಿಸ್ಕೋ ಉಂಡ ಫಸ್ಟ್ ಟೈಮ್ ತುಪ್ಪನ ಈತ ಮಲ್ಲ ಇದು ಡಿಸ್ಕೋ ಡಿಸ್ಕೋ ಮೋಕಲ ಡಾನ್ಸ್ ಏ ಪುಷ್ಮಾನ್ ಬರಜ್ಜೆ ಸ್ಪರ್ಶ ಈ ಜೋಕೋಲ್ 2 ಜನ ಎಂಕಲ್ನ ವನಸಾಂಡ್ ಬಾವ ಓಲೇರ್ ಮೇರ್ ಎಂಕಲ್ ನನ್ನ ಈ ವರ್ಷ ಎಂಟಕ್ಕೆ ತಿಕ್ಕೊಂತೀರ ತಿಕ್ಕಗ అయినది ಬೇಗ ಬಲ್ಲಿ ಯಾ ಬರ್ಬೇಕು ತೂಡು ನಾನೊಂದು ಸರ್ಪ್ರೈಸ್ ಕೊಡ್ಕಾನ್ ಬಾಯ್ ಬಾಯ್ ರೋಲೇರ್ ಎನ್ನ ಬಾಯ್ ಬಾಯ್ ಎಂಕ್ಲೈಕ್ ಬೇಜಾರ ಒಂದುಂಡು ಥ್ಯಾಂಕ್ ಯು ಬಾಯ್ ಬಾಯ್ ಎಂಕಲ್ನ ವನಸ್ ಮಾತಾಂಡು ಎಂಕಲ್ನ ಶ್ರೀಕರ್ನ ಟ್ರೀಟ್ ಇತ್ತು ನೀನು ಡಿನ್ನರ್ ಅನ್ನ ಲೆಕ್ಕಡ್ ಅಂಚ ಒಂದು ಸಡನ್ ಪ್ಲಾನ್ ಆದ ಎಂಕಲ್ ಬರ್ತೀನಿ ಇಡೆ ಎಡ್ದೆ ಪೂರ ಪೋಯ್ನಕ್ಲ ಅಂಚ ಪೋಯ್ ಎಲ್ಲ ತಿಕ್ಕಗ ಎಲ್ಲ ಕಾಂಡಿಡ್ದು ಬುಕ್ಕದಾದ ಪ್ಲಾನ್ಸ್ ಒಪ್ಪನ್ ಗೊತ್ತಿಜಿ ಪ್ಯಾಕಿಂಗ್ ಉಂಡೆಲ್ಲ ಒಂಜಿ ರಾಶಿ ಆಲ್ಮೋಸ್ಟ್ 15 ಬ್ಯಾಗ್ಸ್ ಉಂಡು ಪ್ಯಾಕ್ ಮಲ್ಪರೆ ಸೈಸಿಟ್ ಮನ್ಪಲೆ 15 ಬ್ಯಾಗ್ಸ್ ಉಂಡೆಲ್ಲ ಪ್ಯಾಕ್ ಮಲ್ಪರೆ ಥಿಂಗ್ಸ್ ಲಂಚ್ ಏನು ಉಂಡಿತ್ತು ಸಾರ್ಟ್ ಔಟ್ ಮಾಡ್ಕೊಡೆ ಎಲ್ಲ ಕುಲ ಒಂದು ಏನ ಮಾಡ್ಕೊಳೋ ಏನಾಗ ಗೊತ್ತಿತ್ತು ಎಂದ ಲೈಟ್ ಆನ್ ಆಗ್ತದೆ ಸಾಯಿ ಮಿತ್ ಪ್ರಾಬ್ಲಮ್ ಅನ್ನಿ ಅಂಚ ತಿಕ್ಕಗ ಬಾಯ್ ಬಾಯ್ ಇನ್ನಿತ ವಿಡಿಯೋ ಹಿಡಿಯುತ್ತೆ ಗುಡ್ ನೈಟ್